ಹಾಯ್ ಎಂತೂ లేదు ಮಂತೆಲ್ಲ ಹೇಗಿದ್ದೀರಿ ಎಲ್ಲಾರು ದಾಯ್ತೆ ಗೊತ್ತುಂಡಾ ದಾದ ಗೊತ್ತುಂಡಾ ನಮ್ಮನೆಲ್ಲಾಲೆ ಸಾಂಕುನ ಆಮೆ ಉಂಡು ಅವು ನಿಕ್ಲಿಗೆ ತೋರ್ಪಪ್ಪ ಅಮ್ಮಳ ಒಂಜಿ ಕಿನ್ನಿಲ ಒಂದು ಆಮೆ ತೋರ್ಪಪ್ಪ ಸರಿ ಒಂದು ಪನ್ ಕೊಡ್ತಿ ಒಂದು ಆಯ್ತಾ ಅಮ್ಮ ಅಯ್ಯೋ ಹೋಗ್ಬಿಡುತ್ತ ಒಂದು ನೆತ್ತ ಪುದರೆ ಲಕ್ಷ್ಮಿ ಒಂದು ನಮ್ಮ ಒಳೈದಿಪ್ಪ ದನೆ ಪಂಡೆ ಒಂದು ಅಂತ ಪೋಕ್ತಿದಿ ನಾನು ಆಯ್ತಾ ಕಿನ್ನಿನ್ ತೋರ್ಪಪ್ಪ ದೆಪ್ಪುಜ ನೆತ್ತೊಲೈತೆ ತೋರ್ಪಪ್ಪ ಒಂದು ಪನ್ಕೊಂಡು ಆಯ್ತದ ದೆಪ್ಪುಜ ಒಂದು ನೆತ್ತ ನಮ್ಮ ಲೆಪ್ಪುನ ಪುದರ್ ಗೌದಿಂದೆ ಅವು ಆಯ್ತಾ ಓಡು ಪುದ ತುಲೆ ಅಮ್ಮನ ತುಲೆಗೆ ಗಡ್ಡೆ ಇಟ್ಲ ಚೇಂಜ್ ಉಂಡು ಓಡು ನೆತ್ತ ಕುತ್ತಿ ಕುತ್ತಿ ಚೋಕುಂಡ ನಮ್ಮ ಚೋಕುಂಡ ಇನ್ನಿತ ವಿಡಿಯೋ ನಿಖಿಲ್ ಸಿಯಲತ ನಾನು ನೆಕ್ಸ್ಟ್ ವಿಡಿಯೋ ಮಾಡ್ಪುನಾಗ ತೋಜಾವಲಿ ಬಾಯ್.